ಹಾಯ್ ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ವಸ್ತುಲು ಟಾಕ್ಸ್ ಮಾತರಿಗ್ಲ ವೆಲ್ಕಮ್ ಪನ್ನೊಂದಿಲ್ಲ ಅಂಚನೆ ಮಾತಿಲ್ಲ ಸೌಖ್ಯ ಪಂದಿ ಎನ್ನುವೆ ಯಾನ್ಲ ಚೂರು ಸೌಖ್ಯ ಕೊಡದ ಬ್ಲಾಗ್ ತಿನ್ನಕ್ಲೆ ಗೊತ್ತಾವು ಕೊಡದ ಬ್ಲಾಗ್ ತುಜಿನ ಪೋದು ಬ್ಲಾಗ್ ಅಂತೂ ಲೇನಿಕಲ್ಲ ಸೊ ಇತ್ತೆ ಏನಪ್ಪ ಅಂದು ಪಂಡ ಮೀಶೋಡು ಒಂಜಾತ ಆಫರ್ಸ್ ನಡತೊಂದುಂಡು ಮೀಶೋಡು ಒಂಜಾತ ಎಡ್ಡೆ ಪ್ರಾಡಕ್ಟ್ ಬೈದುಂಡು ನಿಕ್ಲೆ ತೂವರೆ ಮೊರನಿ ಯಾನ್ ವೇರ್ ಮಂತಿನ ಚಿನ್ನ ಬರ್ತ್ಡೇ ಡ್ರೆಸ್ ನಿಕ್ಲೆ ತೂವರೆ ಏತು ಶೋಕ್ ಇತ್ತು ಮಾತ ಕೆಲವಂತೇಳಿ ಮೀಶೋಡ್ದ ನಿಕ್ಕು ಒಳ್ತ ತಿಕ್ಕೊಂಡು ಮೀಶೋಡು ಇಂಚಿನ ಮಾತ ಡ್ರೆಸ್ ಬಂದದ್ದು ಸೊ ಇನ್ನು ಯಾನ್ ಮೀಶೋದ ಪ್ರಾಡಕ್ಟ್ ನಿಕ್ಲೆ ಎದುರು ಪತ್ತೊಂದು ಬೈದೆ ಯಾನ ಕೆಲವೊಂದು ಜಾತ ಪ್ರಾಡಕ್ಟ್ ದಾದ ಪಂಡು ಪಂಡ ಯಾನ್ ಬೈ ಮಂದೆ ಬಟ್ ಐ ಡಿಫ್ರೆಂಟ್ ಕಲರ್ಸ್ ಬೈದನು ಮುರನಿ ಯಾನ್ ಪಚ್ಚೆ ಕಲರ್ ಅಂಗಿ ಪಾಡ್ದಿತ್ತೈತಿ ಐ ಡಿಫ್ರೆಂಟ್ ಕಲರ್ಸ್ ಮಾತ ಬೈದನು ಒಂಜೊಂದು 3 ಪೋಪ ಇದು ಫಸ್ಟ್ ಯಾನ್ ಕ್ಲಿಕ್ ತೋರಿಸ್ ಒಂಜೊಂದು ಡ್ರೆಸ್ ಓಪನ್ ಪಂಡ ಮಸ್ತ್ ಜನಕ್ಕೆ ಲೈಕ್ ಆಯ್ನ ಅಂಚಿನ ಪರ್ಪಲ್ ಸಾರಿ ಏನು ಫೋಟೋಶೂಟ್ ಮಂದಿನ ಅಂಚಿನ ಒಂದು ಸಾರಿ ಇದು ಬತ್ತದು ಪಲ್ಲು ಬರ್ಪುಂಡು ಸೊ ಒಂದು ಸಾರಿ ನಿಕಲ್ತು ಓಲಿ ಆಯ್ತು ಫೋಟೋ ಬಟ್ ಪಾಡು ತುಲೆ ವೇರ್ ಮಂದಿನ ಯಾನ ಸೊ ಒಂದು ಸಾರಿ ತಿರ್ತ ಬಾರ್ಡ್ರ್ ಈ ಕಲರ್ಡ್ ಬರ್ಪುಂಡು ನೆತ್ತ ಬ್ಲೌಸ್ ನಿಕಲ್ ತೂವರು ಯಾರು ಎಂಚ ವೇರ್ ಮಂತಿತ್ತೆ ಪಂದ್ರೆ ಸಿಂಪಲ್ ಪ್ಲೇನ್ ಬ್ಲೌಸ್ ಬರ್ಪುಂಡು ಬಟ್ ಯಾನಕ್ಕೆ ಉಳ್ಳೈರ ಪೀಸ್ ದೆಪ್ಪ ಅದು ಮುಲ್ಪ ಪಫ್ ಟೈಪ್ ಮುಲ್ಪ ಕುಲ್ಲಾದಿತ್ತ ಯಾನ ಸೊ ಈ ಸಾರಿಗೆ ಯಾನು ಏತ್ ಕೊಡ್ತೀನಿ ಬಂದು ಪಂಡ ಖಾಲಿ 600 ರೂಪಾಯಿದ ಸೀರೆ ಅಂದು ಬಟ್ ಏತ್ ಜನ ಎಂದ ಕೇಂದ್ರ ಬಂದು ಪಂಡ್ರೆ ಸಾಧ್ಯ ಜಿನಿಕಲ್ ಮುಲ್ಪ ತೂಲಿ ಏತ್ ಶೋಕ್ ತೋಜೊಂದುಂಡು ಎನ್ನಂತೂ ಮಸ್ತ್ ಫೇವ್ರೆಟ್ ಸಾರಿ ಆತಂಡು ಮುಖ ಇವನ್ ಆದ ಪಂಡ ಶೋಕ್ ಕುಲ್ಲುಂಡುಲ್ಲ ಒಂಜಿ ಮುದ್ದ ಸಾರಿ ತುಲಿ ಒಂಜಿ ಮುದ್ದ ಸಾರಿ ನಾನು ಐರನ್ ಒನ್ ಮತ್ತೆ ಕೊರ್ರಂಡು ಬಟ್ ಇದು ಸೆಮಿ ಸಿಲ್ಕ್ ಸಾರಿ ಓಕೆನಾ ಸೆಮಿ ಮೈಸೂರು ಸಿಲ್ಕ್ ಸಾರಿ ಒಂದು ನಮಗೆ ಸೆಮಿ ಮೈಸೂರು ಸಿಲ್ಕ್ ಇಟ್ಟು ಬರ್ಪುಂಡು ಹಿಂಗಂದು ಮಸ್ತ್ ಇಷ್ಟ ಆತ ನಂಚಿನ ಸಾರಿ ಈ ಸಾರಿ ವೇರ್ ಮಾಡ್ಕೊಂಡ ತೋಜನ್ ಪನ್ನಿಕಲ್ ತುಯ್ಯಾರು ನಿಕ್ಲೆಗೆ ಈ ಸಾರಿದ ಲಿಂಕ್ ಬೋಡಿತೀನಿ ನನ್ನ ಲಿಂಕ್ ಬಂದು ಕಮೆಂಟ್ ಮಾಡ್ಪಲೆ ಅವ ಬೊಕ್ಕ ಕೆಲವರಿಗೆ ಇಷ್ಟ ಆಯ್ ನಂಚಿನ ಒಂಜಿ ಡ್ರೆಸ್ ಓಪದ ಪಂಡ ತೋಜ್ಪಾವೆ ನಿಕ್ಲೆಗೆ ಯಾನೆ ಸೊ ಕೆಲವರಿಗೆ ಇಷ್ಟ ಆಯ್ನ ಡ್ರೆಸ್ ಓಪನ್ ಪಂಡ ಎನ್ನ ಒಂದು ಡ್ರೆಸ್ ಮಸ್ತ್ ಜನಕ್ಕೆ ಲೈಕ್ ಆತನು ಮಸ್ತ್ ಜನ ಎಂಡಕ್ಕೆ ಎಂದಿರು ಓಲ್ ಪೊಲ್ಲಾಯಿನಿ ಮೆಟೀರಿಯಲ್ ಓಲ್ತುದ ಅದು ಎಂಚಿನ ಪಂದು ಸೊ ಈ ಡ್ರೆಸ್ಸನ್ನು ಯಾನ್ ಪೊಲ್ಲಾದಿನಿ ಈ ಸಾರಿ ಇಡ್ದು ಇದು ಮಸ್ತ್ ಫೇಮಸ್ ಇತ್ತು ನಂಚಿನ ಸಾರಿ ಪಂದು ಪಂದಲ್ಲಿ ಮಸ್ತ್ ಜನ ವೇರ್ ಮಂತಂದ್ರೆ ಯೆಲ್ಲೋ ಕಲರ್ಡ್ ಮಾತ್ರ ಸೊ ಐಟ್ ಯಾನು ಈ ಕಲರ್ ಯಾನು ಪರ್ಚೇಸ್ ಮಂತದ್ದು ನೆಟ್ ಯಾನು ಒಂದು ಮತ್ತೆ ಎಕ್ಸ್ಟ್ರಾ ಕುಲ್ಲಾದಿನಿ ಒಂದು ಆ ಅಕ್ಕನೆ ಕಂದನ ಸೊ ನೆಟ್ ಏನು ಲಂಗರ್ ಹಾಕಿ ಪೊಲ್ಲಾದಿನಿ ಡ್ರೆಸ್ ನಿಕಲ್ ತೂತಾರೆ ಈ ಸಾರಿ ನಾರ್ಮಲ್ ಸಾರಿ ನಿಕ್ಲಿ ವೇರ್ ಮಾಡ್ಕೊಂಡು ಸಾರಿ ಮಸ್ತ್ ಸಖತ್ತಾದುಂಡು ಸೊ ನೆತ್ತ ಈ ಸಾರಿದ ನಿಕ್ಲಿಗೆ ಲಿಂಕ್ ಬೋರ್ಡು ಪಂದಿತ್ತಂಡ ಕಮೆಂಟ್ ಮಾಡ್ಪ್ಲೆ ಫ್ಯಾನ್ಸಿ ಅದು ನೆಟ್ ಬೊಕ್ಕಿಂಚಿನ ಪಂಡ ಈ ಮೆಟೀರಿಯಲ್ ದಾದ ಉಂಡು ತುಲಿ ನೆಟ್ ನಾವು ಸ ಪೂರ ತೋಜು ಮೇಕ್ ಸೋಪ್ ಪದದು ಕುಲ್ಲುಂಡು ಮಸ್ತ್ ತೋರದಕ್ಕೆಲ್ಲ ಸ್ಲಿಮ್ ತೋಜುವೇರಿ ಎಂಕೆ ತೋಜನ ಈ ಡ್ರೆಸ್ ಪಾಟಂಗನೆ ಪಂತೀರಿ ಫುಲ್ ಶೇಪ್ ತೋಜುನ್ ಜೀವ ಶೋಕ್ ತೋಜನು ಪಂದ್ರೆ ಅಂಚ ಸೊ ಒಂದು ಏರ್ಲ ವೇರ್ ಮನ್ಪೋಲಿ ನಮ್ಮನ ಕಾಲೇಜ್ ಪೋಪನ ಚಿನ್ನ ಗರ್ಲ್ಸ್ ನಾಗ್ಲಿಕ್ಕೆ ಫೇರ್ವೆಲ್ ಆರ್ ಎಲ್ಸ್ ಟ್ರೆಡಿಷನಲ್ ಡೇ ಮಾತ ಇತ್ತನ ಪಂದಂಡ ಅಲ್ಲಿ ಓಲ್ ನೀ ಕಾಲೇಜ್ ನಿಕ್ಕಲ್ ಇಂಚ ಮಾತ ಶೋಕ್ ಡ್ರೆಸ್ ಪಾಟ್ ಪಂದಂಡ ಇನ್ನೊಂದೇನು ರಾಕಿಲ ಇಂಚನೆ ಪೊಲ್ಲ ಅಲ್ಲ ನ್ಯೂ ಡಿಸೈನ್ ಬರ್ತದೆ ಹ್ಯಾಂಡ್ದ ಉಲೈಡ್ಲ ಆಯ್ತ ಕೈ ಉಪ್ಪುಂಡು ಅಂಚ ದೇ ಫಸ್ಟ್ ಇಂಚ ಕೈ ಉಪ್ಪು ನಾರ್ಮಲ್ ಕೈ ಉಪ್ಪು ಆಯ್ತು ಮಿತ್ತಗನೇನು ಇಂಚ ಕುಲ್ಲವನ ಸೊ ಇಂಚ ಮದ ಪಾಡ್ಯಾರ ಪಂದ ಫುಲ್ ಅಟ್ರಾಕ್ಟಿವ್ ಆದ ನಿಕ್ಲೆ ತೋಜುವಾರ ಪಂದ ಪಾನೋಲಿ ಎಸ್ ನೆತ್ತ ಲಿಂಕ್ ಬೋಡಿತ್ತಿನ ಪಲ್ಲೆ ಡ್ರೆಸ್ ದತ್ತು ಸಾರಿದ ಲಿಂಕ್ ಅವು ಏನು ಪೊಲ್ಲ ಅದನ್ನ ನಿಕ್ಲಿಗೆ ಅಂಚಿನ ಪೊಲ್ಲ ಓಡು ಬಾಯ್ ಮತ್ತಿನ ಕುತ್ತಾರಡು ಉಳ್ಳೇರು ಅಕ್ಕ ಆಯ್ತಾ ಫುಲ್ ಡೀಟೇಲ್ಸ್ ಬೋಡಿತ್ತಿನ ಪಲ್ಲೆ ನಿಕ್ಲಿಗೆ ಡೀಟೇಲ್ಸ್ ಕೊತ್ತ ಫುಲ್ ಪ್ರಾಪರ್ ಆದ ಒಂದು ಸ್ಕರ್ಟ್ ಆಯ್ತಾ ಒಂದು ಸಾರಿ ಫುಲ್ ಸಾರಿ ನಿಂಚ ಟವರ್ ಮಂದಿನಿ ನಾನು ಆಯ್ತಾ 60 ಬೈದುಂಡು ಇಂಚಾರು ಉಂಡು ತೂದಿಪ್ಪರ್ ನಿಕ್ಕಲ್ ತೇರಾ ಎಸ್ ಈ ಸಾರಿದ ಲಿಂಕ್ ಬೋರ್ಡ್ ಇತ್ತಂಡ ಪಲ್ಲೆ ಬೊಕ ಅಂಚನೆ ನಮ್ಮ ಇತ್ತು ಫ್ಯಾನ್ಸಿ ಡ್ರೆಸ್ ವೇರ್ ಮಂತೊಂದುಲ್ಲ ಬಂದು ಬಂದಾಗ ಫ್ಯಾನ್ಸಿ ಆದಿಪ್ಪುನಂಚಿನ ಚಪ್ಪಲ್ಲ ಆತೆ ಇಂಪಾರ್ಟೆಂಟ್ ಆಪುಂಡು ಸೊ ಈ ಮೆಟ್ ನಿಕಲ್ ತೋದಿಪ್ಪುನಂಚಿನ ಈ ಚಪ್ಪಲ್ ಆ್ಯಕ್ಚುಲಿ ಇಂಕ ಬರ್ಡೇ ಗಿಫ್ಟ್ ಬೈದಿನ ಆ ವ್ಲಾಗ್ ತುನಕ್ಲಿ ಗೊತ್ತಾದಿಪ್ಪು ಸೊ ಈ ಚಪ್ಪಲ್ ಬರ್ತದೆ ಮೀಶೋರ್ದೆ ಇಂದುಲ್ಲ ಮಸ್ತ್ ಕಮ್ಮಿ ಈವನ್ ಆ ಸಾರಿ ಇತ್ತು ತೋಚ್ಪಾಯತೆ ಇಂದು ನೆಕ್ಕೆ 8 ರೂಪಾಯಿ ಗೊತ್ತ ನಿಕ್ಕೆ ಖಾಲಿ ಎತ್ತು 527 ರೂಪಾಯಿ ಯಾನ್ ಕೊಡ್ತನ 525 ಇದು ಶೋಕದ ಮೆಟೀರಿಯಲ್ ಈ ಮೆಟೀರಿಯಲ್ ನಮ್ಮ ಪರಾಗಡೋರಸ್ ಬೇದಲ್ಪಡೆ ಮೆಟೀರಿಯಲ್ ಪೋದಿ ಎತ್ತು ಪಂದಾಂಡಲ್ಲ ನಮಗೆ ಮೀಟರ್ಗೆ ಆತು ಬೋರು ಮೀಟರ್ಗೆ ಎತ್ತು ಗೊತ್ತಾ 250 ಸಮಥಿಂಗ್ ನಾನು ಬೋರು ರಾಕೆದ ಲಂಗದ ಪಂದಾನಾಗ ಅಲ್ಲಿ ಹೆವಿ ಆಪುಂಡು ಗೊತ್ತಾಂಡೆ ಸೊ ಯಾನ್ ಜಾಸ್ತಿ ಲಂಗರಕ್ಕೆ ಪೊಲೋನ ಪ್ಲಾನ್ ನಾನು ಮೀಶೋದು ಸಾರಿ ಕನಪದ 5 ಪೊಲೋನ ಪಂದು ಪ್ಲಾನ್ ಮಂತ್ ದೀತ ಯಾನ ಸೊ ಈ ಚಪ್ಪಲ್ಗೆ ಏತು ಪಂದು ಪಂಡ ಖಾಲಿ 149 ರೂಪೀಸ್ ಈ ಚಪ್ಪಲ್ಗೆ ಸೊ ಹಿಂಗೆ ಮಸ್ತ್ ಲೈಕ್ ಅದನ್ನ ಚಿನ್ನ ಚಪ್ಪಲ್ ಬಂದು ಹೋಸ್ಟಿಂಗ್ ಮಾತ ಪೋನಾಗ ಈವನ್ ಹೀಲ್ಡ್ ಆದುಂಡು ಲಿಟಲ್ ಬಿಟ್ ಹೀಲ್ಡ್ ಆದುಂಡು ಸೊ ಒಂಜಿ ಲುಕ್ ಕೊರ್ಪುಂಡು ಕಾರಿಗೆ ಹಿಂಗೆ ಮಸ್ತ್ ಇಷ್ಟ ಅಂಡ್ ಅನ್ಸಾದ ಈ ಚಪ್ಪಲಿ ಅಂದ್ರೆ ಆ ಅಕ್ಕ ಹಿಂಗೆ ದೆತ್ಕೊರ್ನ
ಸೊ ಆರೆಂಡ ಪಂಡ ನಿಂಗೆ ಲಿಂಕ್ ಕಡಪಡು ಬಂದು ಪಂಡೆ ಸೊ ಎಂದು ಚಪ್ಪಲ್ ಲಿಂಕ್ ಕಡಪಡಿ ಏನು ಸೊ ನಿಕ್ಲಿಗೆ ಲಿಂಕ್ ಬೋರ್ಡ್ ಇತ್ತನ ಪಂದಾಂಡ ಕಮೆಂಟ್ ಬಂತಲೆ ಬೊಕ್ಕೆ ಏನಪ್ಪ ಅಂದ ಪಂಡ ಈ ಮಟ್ಟಿ ನಾನು ಫೋಟೋಸ್ ಪಾಡೋದಿಲ್ಲ ತೋಲೆ ಈ ಫೋಟೋಸ್ ನಿಕ್ಕಲು ತೋಂದಿಪ್ಪು ನಂಚಿನ ಚಪ್ಪಲ್ ಎಂಚಪ್ಪ ಅಂದ ಪಂಡ 4 ಚಪ್ಪಲ್ ಒಟ್ಟಿಗೆ ನಿಕ್ಲಿಗೆ ತಿಕ್ಕೊಂದುಂಡು ಈ 4 ಚಪ್ಪಲ್ದ ಟೋಟಲ್ ರೇಟ್ ಏತಪ್ಪ ಅಂದ ಪಂಡ 450 ರೂಪಾಯಿ ಇದು ನಿಕ್ಕಲು ಪಿದೈ ಮತ್ತು ಜಾತ್ರೆಗೆ ಮತ್ತೆ ಪೋನಾಗ 100 ರೂಪಾಯಿ ಚಪ್ಪಲ್ ನಿಕ್ಕಲು ತೂವರ್ ಬಂದ್ರೆ 100 ರೂಪಾಯಿ ಚಪ್ಪಲ್ ಅತ್ತ ಬಂದಂದು ಬಟ್ ಐತ ಮೆಟೀರಿಯಲ್ಲೇ ಬೇತೆ ನೆತ್ತ ಮೆಟೀರಿಯಲ್ಲೇ ಬೇತೆ ಮೀಶೋಡ್ ಸೇಲ್ ಆವಂದಿಪ್ಪುನ ಕಾರಣ ನಮಗೊಂದು ಕಾಂಬೋಡು ಮಸ್ತ್ ಕಮ್ಮಿಗೆ ತಿಕ್ಕೊಂದುಂಡು ಆಫೀಸ್ ಪೋಪುನ ಕಲಾವಡ್ ಅತ್ತನ ಕಾಲೇಜ್ ಪೋಪುನ ಕಲಾವಡ್ ಕಲರ್ ಡ್ರೆಸ್ ವೇರ್ ಮನ್ಪುನಾಗ ಮ್ಯಾಚಿಂಗ್ ಅತ್ತನ ಕೆಲವರು ಡೈಲಿ ಪಾರ್ಟ್ನ ನಮಗೆ ಹೆಡ್ಡೆ ಪೂಜೆ ಬಂದಿರ್ತಾನ ದೇನ್ ನಿಕ್ಕಲ್ ಬೈ ಮನ್ಪೂಲಿ ಏತ್ತು ಶೋಕುಂಡು ಬಂದು ತೂಲೆ ಕಾರಿಗೆ ಮಾತಿನ ಕಾರಿಗೆಲ್ಲ ಸೂಟ್ ಹಾಕೊಂಡು ಬೋರ್ಡ್ అయిన ಕಲರ್ ಡ್ರೆಸ್ಗೆ ಮ್ಯಾಚ್ అయిన ಉಂಡು ಇಚ್ಚಿನ ಒಂಜಿ ಚಪ್ಪಲ್ಗೆ ಮ್ಯಾಚಿಂಗ್ ಆದ ಮದುವೆ ಪುನ್ ಪಂದ 450 550 350 ಎಂಚ ಕೊರ್ಪ ಇದು ಅವೇ ರೇಟ್ ಇಟ್ಟು ನಮಗೆ 4 ಚಪ್ಪಲ್ ತಿಕ್ಕೊಂಡುಂಡು ಬಂದು ಬಂದಾಗ ನಮ್ಮ ದಾಯಿ ಮನೆ ಬಂದೆ ಕುಲ್ಲೋಡು ಬಂದು ಬಲ್ಲೆ ಎಸ್ ಓಕೆ ನೆತ್ತಲ್ಲ ನಿಕ್ಲಿಗೆ ಲಿಂಕ್ ಬೋರ್ಡು ಬಂದಿತ್ತು ನಾ ಕಮೆಂಟ್ ಮನ್ಪ್ಲೆ ಲಿಂಕ್ ಬಂದಂದೆ ನಿಕ್ಲಿಗೆ ಒಟ್ಟಿಗೆ ಮತ್ತೆಲ್ಲ ಕಡ ಪೊಡ್ವಿ ನಿಕ್ಲು ಚೆಕ್ ಮಂತಂಡ ಆಂಡ್ ಬೊಕ ಯಾನ್ ಪಾಡ್ದಿರಂಚಿನ ಬರ್ಡೇ ಡ್ರೆಸ್ ಇಮಿಟ್ ಜಸ್ಟ್ ವಿಡಿಯೋ ಪಾಡುವೆ ಆನಿದ ಚೂರ್ದ ತೂವರ್ ನಿಕ್ಕಲ್ ಏತು ಶೋಕ್ ತೋಜೊಂದುಂಡು ಅವು ಎಂಚ ಫಿಲ್ಡ್ ಆದುಂಡು ಪಂತು ನಿಕ್ಕಲ್ ತಿರ್ತಿಡು ತೂಲೆ ನಿಕ್ಕಲ್ ಅವು ತಿರ್ಗನಾಗ ಮಸ್ತ್ ಶೋಕ್ ತೋಜುಂಡು ಒಂದುವೇ ಡ್ರೆಸ್ ನಮ್ಮ ಶಾಪಡ್ ಪೋದಿತ್ತು ನೋಡ 2 ಸಾರ 3 ಸಾರ ಮತ್ತೆ ಪನ್ಪುನಂತೂ ಖಂಡಿತ ನಮಕ್ ಮೀಶೋಡ್ ಮಸ್ತ್ ಶೋಕ್ ತಿಕ್ಕೊಂಡು ನೀವು ಶಾಲ್ ಡಿಸೈನ್ ಎಲ್ಲ ಮಸ್ತ್ ಯೂನಿಕ್ ಆದುಂಡು ನಿಂಗೆ ಮಸ್ತ್ ಇಷ್ಟ ಏನಂಚಿನ ಡ್ರೆಸ್ ಪನ್ಪುನಲ್ಲಿ ಸೊ ಯಾನ್ ವೇರ್ ಮಂತಿತ್ತನ ಗ್ರೀನ್ ಕಲರ್ಡ್ ಸೊ ಇತ್ತ ಆ ಡ್ರೆಸ್ ವೆರೈಟಿ ಆಫ್ ಕಲರ್ಸ್ ಅವೈಲೇಬಲ್ ಉಂಡು ರೆಡ್ ಬೇತೆ ಕಲರ್ಸ್ ಅವೈಲೇಬಲ್ ಉಂಡು ನಾನು ಸೈಡ್ ಫೋಟೋ ಪಡಂದಿಲ್ಲತ್ತಲ್ಲಿ ಒಂದು ರೆಡ್ ಕಲರ್ ನಮಗೆ ಅವೈಲೇಬಲ್ ಆದುಂಡು ರೆಡ್ ಕಲರ್ ನಿಕ್ಲಿಗೆ ಇಷ್ಟ ಆಯ್ಜಿ ಪಂದ ಏನಿಲ್ಲ ನಿಕ್ಲಿಗೆ ಮರೂನ್ ಕಲರ್ ಅವೈಲೇಬಲ್ ಉಂಡು ಗರ್ಲ್ಸ್ಗೂ ಮರೂನ್ ಕಲರ್ ಪಂಡ ಮಸ್ತ್ ಇಷ್ಟ ಸಾರಿ ಹತ್ತನ ಡ್ರೆಸ್ ಬಂದು ಬರಡು ಮರೂನ್ ಪಂಡ ನಿಕ್ಲ ಹೆಂಗೆ ಗೊತ್ತಿಕೊಂಡಿಲ್ಲ ಬಟ್ ಅಂತೂ ಮರೂನ್ ಕಲರ್ ಅಂತೂ ಜೀವ ಆದುಬೋದು ನಾನು ಸಾರಿ ತೆಪ್ಪುನಾಗಲ್ಲ ಏನ ಕಂಡು ಹೋಗ್ಕೊಂಡು ಮರೂನ್ ಉಂಡ ಪಂದಂದು ಡ್ರೆಸ್ ತೆಪ್ಪುನಾಗಲ್ಲ ಮರೂನ್ ಉಂಡ ಪಂದಂದು ಕಂಡು ಹೋಗ್ಬೋದು ಪಂಡ ಒಂದು ಲಕ್ಷಣ ತೋಜನು ಕೆಂಪು ಬೊಕ್ಕ ಮರೂನ್ ಪರಪದ ಕಲರ್ ಉಂಡು ಅವು ಲಕ್ಷಣ ತೋಜನು ಮಸ್ತ್ ಒಂದು ಮರೂನ್ ಕಲರ್ ನಮ್ಮನೆ ಪೊಳಲಿ ದೇವಸ್ಥಾನ ಪ್ರಸಾದ ತಿಕ್ಕೊಂಡು ಗೊತ್ತ ನಿಕ್ಲಿಗೆ ಆ ಕಲರಿಗೆ ಅವು ಮಸ್ತ್ ಇಷ್ಟ ಸೊ ಇಂದು ಏನು ಆಯ್ನತ್ತು ಬೇಗನೆ ಅಂತ ಎತ್ಕೊಂಡು ಬಂದು ಪ್ಲ್ಯಾನ್ ಇಲ್ಲ ನಿಕ್ಲಿಗೆ ಏನು ಕಲರ್ ರೆಫರೆನ್ಸ್ ನಿಕ್ಲಿಗೆ ಗ್ರೀನ್ ಮೀನ್ ಇಷ್ಟ ಆಯ್ಜಿ ಪಂದಾಂಡ ಒಂದು ನಿಕ್ಲಿಗೆ ಕಲರ್ ರೆಫರೆನ್ಸ್ಗೋಸ್ಕರ ನಿಕ್ಲಿಗೆ ತೋಚ್ಕೊಂಡಿಪ್ಪುನು ಬೊಕ್ಕ ಮೆಟೀರಿಯಲ್ ಎಡ್ಡೆಣ್ಣೆ ಬರ್ಪುಂಡೆ ಬಣ್ಣ ಅಕ್ಕಲನೆ ಮೆಟೀರಿಯಲ್ ಏನಿದ್ದಾವೆ ನಾನು ಒಂದು ಚೆಕ್ ಮಾಡ್ತೆ ತಪ್ಪಾರ್ದು ಅದಕ್ಕೋಸ್ಕರ ಪನ್ನೊಂದಿಲ್ಲ ನಿಕ್ಲಿಗೆ ಏನು ಬೊಕ್ಕ ಏನಪ್ಪ ಅಂದು ಪಂಡ ಬೊಕ ಎಂಚಿನ ಬಂದಗೇಂಡ ಈ ಮೆಟ್ ಮೆರೂನ್ ತುಯ್ಯರತ್ತ ನಿಕಲ್ ಐಟ್ ಕೂಡ ಪೀಚ್ ಲೈಟ್ ಪಿಂಕ್ ಪೀಚ್ ಸಮಥಿಂಗ್ ಬರ್ಪುಂಡೆ ಆ ಕಲರ್ಲಿ ಅವೈಲೇಬಲ್ ಉಂಟು ರಿಯಲ್ ಇಮೇಜ್ ಈ ಮೆಟ್ ಏನು ಪಾಡೊಂದುಲ್ಲೆ ಮಸ್ತ್ ಶೋಕುಂಡು ಡ್ರೆಸ್ ನಿತ್ತ ಮಾತದಲ್ಲೇ ಲಿಂಕ್ ನಿಕ್ಲಿಗೆ ಬೋರ್ಡ್ ಬಂದಿತ್ತು ನಾ ಲಿಂಕ್ ಬಂದು ಕಮೆಂಟ್ ಬಂದ್ಪಲೆ ಅಂಚನೆ ಬೆಸ್ಟ್ ಬಂದ್ಪುಣ ಏನು ಗ್ರೀನ್ ಡ್ರೆಸ್ ನಿಕ್ಲಿಗೆ ಏನು ರೆಫರ್ ಆಮೇಲೆ ಬಣ್ಣ ಗ್ರೀನ್ ಆಲ್ರೆಡಿ ಏನು ಪಾಡ್ತು ದಾತ್ತಂಡ್ ಎಂಕ ಅದನ್ನ ಮಾತೆಲ್ಲ ಪಂಡಿರು ಕಲರ್ ಶೋಕುಂಡು ಪಂಡ ಇಟ್ಟು ಕಪ್ಪುದಕ್ಲಿಗೆ ಶೋಕ್ ತೋಜಿ ಬೋಲ್ದಕ್ಲಿಗೆ ಶೋಕ್ ತೋಜಿ ಎಂಕೆಲ್ಲ ರಟ್ಲ ಮಿಕ್ಸ್ಡ್ ಕಲರ್ಲಕ್ಲಿಗೆ ಶೋಕ್ ತೋಜಿ ಬಂದು ಆಲತ್ತು ಪ್ರತಿಯೊರಿಗೆಲ್ಲ ಶೋಕ್ ತೋಜುನ ಆತ ಶೋಕುಂಡು ಅವು ಡ್ರೆಸ್ ಎಲ್ಲ ಫುಲ್ ಅಟ್ರಾಕ್ಟ್ ಆದ ಮಾತು ತೂಪೇರು ನಮ್ಮನು ಭಾರಿ ಶೋಕದ ಡ್ರೆಸ್ ಭಾರಿ ಶೋಕ್ ತೋಜುನ ಅಂತ ಬಂದು ಇವನ್ ನಮ್ಮ ಒಂಚೂರು ಜಾಸ್ತಿ ಬೋಲ್ ತೋಜುವ ಅಂಚ ಎಸ್ ನಿಕ್ಲಿಗೆ ಡ್ರೆಸ್ ಲಿಂಕ್ ಬೋರ್ಡ್ ಬಂದಿತ್ತು ನಾ ಕಮೆಂಟ್ ಮಂತ್ಲಿಪ್ಪ ನೊಂದು ನೆಕ್ಸ್ಟ್ ಪ್ರಾಡಕ್ಟ್ ಅಂಚ ನಮ್ಮ ಪೋಕ ನೆಕ್ಸ್ಟ್ ದ ಪ್ರಾಡಕ್ಟ್ ಓಪನ್ ಕೇಂಡ ಒಂದು ಬ್ಯಾಗ್ ನಿಕಲ್ ತೂವರ್ ಯಾನ್ ಯೂಸ್ ಮನ್ಪತ್ತ ಬೇಲೆಗೆ ಪೋನಾಗ ಅತ್ತನ ಕುಡ್ಲಾಗ ಮಿನಿ ಪೋನಾಗ ಯೂಸ್ ಮನ್ಪನ ಬ್ಯಾಗ್ ಮೆಟೀರಿಯಲ್ ಮಸ್ತ್ ಎಡ್ಡೆ ಉಂಡು ನೆತ್ತ ನಿಕಲ್ ಚೋಲಿ ಪೋಪುಜ ಪಂದಕೆಂಡ ಇಜ್ಜಿ ಚೋಲಿ ಪೋಪುಜ ಬಿಕಾಸ್ ಒಂದು ಫುಲ್ ಮೆಟೀರಿಯಲ್ ಉಪ್ಪುನಿ ಇಂಚೆನೆ ತೋಲಿ ಮಸ್ತ್ ಕ್ಲಾಸಿ ಲುಕ್ ಕೊಡ್ಪುನು ಪ್ರೀಮಿಯಂ ಲುಕ್ ಕೊಡ್ಪುಡು ಆಫೀಸ್ ಪೋಪುನಕ್ಲಿಗಂತೂ ಪಂತನಂಚಿನ ಬ್ಯಾಗ್ ಇವನ್ ಕಾಲೇಜ್ ಪೋಪುನಕ್ಲಿಗ್ಲ ಪಂತನಂಚಿನ ಬ್ಯಾಗ್ ನೆಟ್ ಮಾತ್ರ ಜಿಪ್ ಬತ್ತದು ಒಂಜೆ ಇಪ್ಪುನು ಒಂಜೆ ಜಿಪ್ ಇಪ್ಪುನು ಒಕ್ಕ ಒಂದು 3 ಕಾಸು ದಲ ದೀಪುನು ಮಾತ್ರ ಮರ ದೀಪುನು ನೆಟ್ ಮುಲ್ಪ ದಿವೋಲಿ ಒಕ್ಕ ಒಂಜಿ ಜಿಪ್ ಇಪ್ಪುನು ಫುಲ್ ಆಲ್ ಓವರ್ ತುಪ್ಪುನ ಸೊ ನಿಕ್ಲ ಟಿಫಿನ್ ಬಾಕ್ಸ್ಲ ದಿವೋಲಿ ಅಂಚನೆ ಬುಕ್ಸ್ ಮಾತ್ರ ದೀಪುನ ದಿವೋಲಿ ಎಂಕಂತೂ ಸತ್ಯಪುರ ಬಂದ ಎಂಕಂತೂ ಮಸ್ತ್ ಸುಲಭ ಅಂಡು ದಾಪಂಡ ಯಾನಂತ ಅಂಗಡಿ ಮತ್ತೆ ಪೋನ ಕೈ ತೊಟ್ಟೆ ಪತ್ರ ಮಾಡ ಬಾರಿ ಉದಾಸೀನದಾಲೆ ತಿಕ್ಕಿನ ಬತ್ತಿನ ಮಾತ್ರ ಜಿಂಜ ಒಂಜ ಅಂತ ಹೋಗ್ಬೋದು ಅಂಚೊಂದು ಮಸ್ತ್ ಗುಪ್ಪ ಬರ್ಪುಣು ಫುಲ್ ತೂವೋಲಿ ಏತು ಗುಪ್ಪ ಬರ್ಪುಣು ಬಂದು ತಿಳೆ ಈತು ಮಾತ್ರ ಬರ್ಪುಣು ಹಾಗೆ ಎಲ್ಲ ಉಂಡು ಸೊ ಈ ಬ್ಯಾಗಿಗೆ ಏನು ಕೊಡ್ತೀನಿ ಪ್ರೈಸ್ ಏತು ಬಂದು ಪಂಡ ಜಸ್ಟ್ 280 ರೂಪಾಯಿ ಯಾನ್ ಕೊಡ್ತಾನೆ ಅಂಚಿನ ಪ್ರೈಸ್ ಈತು ಕಮ್ಮಿ ಪ್ರೈಸ್ಗೆ ಈತು ಶೋಕ್ದ ಬ್ಯಾಗ್ ಇವೊಂದು ಗಂಟುಲ ಗಟ್ಟಿ ಉಂಡು ಇನ್ಕ್ಲಿಗೆ ಅವು ಕಟ್ಟಿ ಇಜ್ಜಿ ಪದ ಸ್ಟಿಚ್ ಪಾಡ್ಪಾವಲಿ ಯಾನ್ ಇರ್ತದೆ ಆಲ್ಮೋಸ್ಟ್ 1 ಮಂತ್ ಅವನು ಬರ್ತಂದು ದಾಲ್ ಆತಜಿ ನ್ಯೂ ಬ್ಯಾಗ್ ಎಲ್ಲಕ್ಕೆ ಉಂಡು ನಾನಲ್ಲ ಸೊ ನೆತ್ತರಿಗೆ ಲಿಂಕ್ ಬೋರ್ಡ್ ಬಂದಿತ್ತಂದ್ರೆ ಅಪರಪ್ಪ ಕಮೆಂಟ್ ಬಂದ್ಲೆ ಯಾನಿಕ್ಲೆ ಕಡಪಾವೆ ಸೊ ನೆಕ್ಸ್ಟ್ ಪ್ರಾಡಕ್ಟ್ ದಾದ ಬಂದು ಪಂಡ ಕುಡುಂಜಿ ಬ್ಯಾಗ್ ಉಂಡು ಅವಳ ನಿಕ್ಲಿಗೆ ಏನು ತೋರಿಸುವ ನಾನು ಆಲ್ಮೋಸ್ಟ್ ಕನಪಾದಿತ್ತೆ ಬಟ್ ರಿಟರ್ನ್ ಮನ್ಪಡು ಬಂದ ವೀಡಿಯೋ ಮನ್ಪರ ಬಂದು ಕನಪ ಇನ್ಯಾನು ಬಟ್ ರಿಟರ್ನ್ ಮಂತೆ ಏನು ಒಂಚೂರು ಪ್ರಾಬ್ಲಮ್ ಅದು ಸೊ ಬಟ್ ಪ್ರಾಬ್ಲಮ್ ಪಂಡ ಚೂರು ಮನಿ ಇಶ್ಯೂ ಅದೇ ಹಂಗೆ ಕಡಪಡ್ನಿ ಸೊ ಏಮಿಟ್ ನಿಕ್ಕಲ್ ತೂವೋಲಿ ಒಂದು ಬ್ಯಾಗ್ ಏನು ತೋರಿಸ್ಬೋದಿಲ್ಲ ಅಂದ್ರೆ ಮಸ್ತ್ ಶೋಕ್ ಉಂಡು ಮಸ್ತ್ ಪಂಡ ಮಸ್ತ್ ಲಾಯ್ಕ್ ಉಂಡು ಈ ಬ್ಯಾಗ್
ಆಯ್ತಾ ಕ್ವಾಲಿಟಿ ತೂಲೆ ಏತು ಶೋಕುಂಡು ಪಂದಂದು ಎಂಕಂತೂ ಮಸ್ತ್ ಲೈಕ್ ಆಂಡ್ ಇಫ್ ನಿಕ್ಲಿಗೆ ಬೋರ್ಡ್ ಬಂದಿತ್ತು ನಾನು ನಿಕ್ಲಿ ಪರ್ಚೇಸ್ ಮನ್ಪಲೆ ಆ ಲಿಂಕ್ ನಿಕ್ಲಿಗೆ ಒಟ್ಟಿಗೆ ಕೊಡ್ದು ಬದ ಪಂಡ ಸೆವೆರಲ್ ಆಪ್ಷನ್ಸ್ ಇತ್ತು ನಿಕ್ಲಿಗೆ ಒಂದು ಚೂಸ್ ಮನ್ಪರೆ ಆಪುಣತ ಪಂದಂದು ಬೊಕ ನೆಕ್ಸ್ಟ್ ಪ್ರಾಡಕ್ಟ್ ದಂಚಿ ಪೋಕನಮ್ಮ ನೆಕ್ಸ್ಟ್ ಪ್ರಾಡಕ್ಟ್ ದಾದ ಪಂದು ಪಂಡ ಪರ್ಪಲ್ ಕಲರ್ದ ಸಾರಿ ನಿಕ್ಲಿಗೆ ಅಂತ ತೋರಿಸ್ಪೋಂದಿಲ್ಲ ಇವಿಟ್ಟು ಓಲಿ ನಿಕ್ಕಲು ಒಂದು ಪರ್ಪಲ್ ಕಲರ್ ಸಾರಿ ಎಕಡೆ ದಂಚಿನತ್ತು ಬೇತೆ ಸಾರಿಂದು ಬಟ್ ಮಸ್ತ್ ಶೋಕುಂಡು ಗೈಸ್ ಇಂಕ್ ಮಸ್ತ್ ಲೈಕ್ ಆಂಡ್ ಸೊ ಆಯ್ತಾ ರಿಯಲ್ ಇಮೇಜ್ಲ ನಿಕಲ್ತು ಓಲಿ ಸೊ ನೆಕ್ಸ್ಟ್ ಪ್ರಾಡಕ್ಟ್ ಬರ್ತದ ಚಪ್ಪಲ್ ಈ ಚಪ್ಪಲ್ ಎಂಚ ಪಂದ ಪಂಡ ಬೇಲಿಗೆ ಪೋಪುನಕ್ಲಿಗೆಲ್ಲ ಶೋಕ್ ತೋಜುಂಡು ಒಂದು ಫ್ಯಾನ್ಸಿಗೆಲ್ಲ ಸೂಟ್ ಆಪುಂಡು ನಾರ್ಮಲ್ಗೆಲ್ಲ ಸೂಟ್ ಆಪುಂಡು ನಿಕಲ್ತು ಓಲಿ ನೆತ್ತ ಲಿಂಕ್ ಬೋಡ್ತಿನ ಕಮೆಂಟ್ ಮನ್ಪ್ಲೆ ಸೊ ನೆಕ್ಸ್ಟ್ ಪ್ರಾಡಕ್ಟ್ ಬರ್ತದ ಯೆಲ್ಲೋ ಕಲರ್ದ ಒಂಜಿ ಕುರ್ತಾ ಸೆಟ್ ಅತ್ತು ಕುರ್ತಾ ಮಸ್ತ್ ಶೋಕ್ ಉಂಡುಂದುಲ ಒಂದು ದಾದ ಬಂದು ಪಂಡ ಏರಿಗ್ಲ ಶೋಕ್ ತೋಜು ನೆಟ್ ಕಲರ್ ಅಕ್ಲೆ ಮುಕ್ಲಿಗೆ ಬಂದತ್ತು ಒಂದು ಮಾತೆರಿಗ್ಲ ಶೋಕ್ ತೋಜು ನಂಚಿನ ಕಲರ್ ಯೆಲ್ಲೋ ಗ್ರೀನ್ ಮಿಕ್ಸ್ ಲೆಮನ್ ಯೆಲ್ಲೋ ಪಂದಮ ಪನ್ಪ ಅವು ಒಂದು ಸೊ ನೆತ್ತ ನಿಕ್ಲಿಗೆ ಲಿಂಕ್ ಬೋಡಿನ ಕಮೆಂಟ್ ನಮ್ಲೆ ರಿಯಲ್ ಇಮೇಜ್ ನಿಕಲ್ತು ಯಾರತ್ತ ಸೊ ಒಂದು ಇದು ಪ್ರಾಡಕ್ಟ್ ಕೆಲವೊಂದು ಜಾತಿ ಪ್ರಾಡಕ್ಟ್ ಉಂಡು ಸೊ ನಿಕ್ಲಿಗೆ ಈ ಪ್ರಾಡಕ್ಟ್ ಓಣ ಲೈಕ್ ಆದಿತ್ತು ಬಂದು ಡೆಫಿನೆಟ್ಲಿ ಪರ್ಚೇಸ್ ಬಂದ್ಪ್ಲೆ ಬೋದು ಅಂಚನೆ ಬೇತೆ ಓಣ ಪ್ರಾಡಕ್ಟ್ ನಿಕ್ಲಿ ನೆಕ್ಸ್ಟ್ ಬೋರ್ಡ್ ಬಂದಿತ್ತು ಕಮೆಂಟ್ ಬಂದ್ಪ್ಲೆ ನಿಕ್ಲಿಗೆ ತೋರಿಸ್ಪಾವೆ ನಿಕ್ಲಿಗೆ ಬಟ್ ಆ ಗ್ರೀನ್ ಕಲರ್ ಬುಕ್ ಮರೂನ್ ಕಲರ್ ಡ್ರೆಸ್ ಮಾತ್ರ ಮಿಸ್ ಮಾಡ್ಪಡ್ಚು ಗೈಡ್ ಔಟ್ ಆಫ್ ಸ್ಟಾಕ್ ಅವ್ರ ದುಂಬು ಅವ ನಿಕ್ಲಿ ಪರ್ಚೇಸ್ ಬಂದ್ಪ್ಲೆ ಮಸ್ತ್ ಇಷ್ಟ ನಂಚಿನ ಡ್ರೆಸ್ ಬಂದು ಪಂಡಿ ಪ್ರತಿಯೊಬ್ಬರಿಗೂ ಶೋಕ್ ತೋಜುಡು ಸೊ ಇವನ್ ನಿಖಿಲ್ನ ಇಷ್ಟದಾಕ್ಲಿಕ್ಕೆ ನಿಖಿಲ್ ಬರ್ಡೇ ಗಿಫ್ಟ್ ಕೊರ್ಪಾರ ಪಂದಾನ ಅವೇನೇ ಕೋರ್ಲಿದೆ ಪಣ ಹಾಕ್ಲಿಕ್ಕಂತೂ ಇಷ್ಟ ಆಪುನ್ ಖಂಡಿತ ಬಂದು ಪನ್ಪಾಯಾನ ಎಸ್ ಓಕೆ ಇನ್ನಿತ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಬಂದಿನುವೆ ಟಾಟಾ ಟೇಕೆ ಬಾಯ್ ಸಿಯಾ ನೆಕ್ಸ್ಟ್ ದ ವ್ಲಾಗ್ ತಿಕ್ಕಗ ನಮ್ಮ ಇಂಚನೆ ಒಂಜಾದ ಎಡ್ಡೆ ಪ್ರಾಡಕ್ಟ್ಸ್ ನಿಖಿಲ್ ಎದುರು ಪತ್ತೊಂದು ಬರ್ಪಾಯಾನ ನಿಖಿಲಿಗೆ ಹೆಲ್ಪ್ ಆಪುಂಡು ಪಂಡ ಇಂಕ್ಲ ಕಂಟೆಂಟ್ ಕ್ರಿಯೇಟರ್ ನಕಲ್ನ ಬರ್ಪು ನಂಚಿನ ಮೀಶೋದ ಪ್ರಾಡಕ್ಟ್ ನಕಲ್ ಚೂ ಡಿಫ್ರೆಂಟ್ ಆದಿಪುಂಡು ನಿಖಿಲಿಗೆ ಎಲ್ಲರೂ ಪನ್ಪರೆ ನಿಖಿಲ್ ಮೀಶೋ ಉಂಡು ಪ್ರೀಮಿಯರ್ ವರ್ಷನ್ ಮಿನಿ ಉಂಡಪ್ಪ ನನಗೆ ಏನಾರು ನಿಖಿಲ್ ಇಜ್ಜಿ ನಿಖಿಲ್ ಯೂಸ್ ಪನ ಮೀಶೋ ನಿಂಕಲ್ಲಿ ಇಪ್ಪುನು ಬಟ್ ಇಂಗ್ ಜಾಸ್ತಿ ಸರ್ಚ್ ಮಾಡ್ಕೊಂಡು ಹಿಡ್ದು ಅದು ಇಂಕ್ಲಿಗೆ ಎಡ್ಡೆ ಪ್ರಾಡಕ್ಟ್ ಮತ್ತೆ ತೋರಿಸ್ಕೊಂಡು ಪೋಪುಂಡು ಬೇತೆ ಬೇತೆ ಯೂನಿಕ್ ಒಂದು ರೀಸೆಂಟ್ ಅದಕ್ಕಲ್ಲಿ ಮೀಶೋಗೆ ಪಾರ್ಟನ್ಸ್ ಪ್ರಾಡಕ್ಟ್ ಬಂದು ಪನಲ್ಲಿ ಓವು ಆ ಸಾರಿ ಆದಿಪ್ಪಡು ಅಥವಾ ಡ್ರೆಸ್ ಆದಿಪ್ಪಡು ಗ್ರೀನ್ ಕಲರ್ದ ಮರೂನ್ ಕಲರ್ದ ಅಂಚ ಎಸ್ ಓಕೆ ನಿಖಿಲ್ ಪರ್ಚೇಸ್ ಮಾಡ್ಪರ ಪನಿ ಏನದ ಏನೇ ಟಾಟಾ ಟೇಕ್ ಕೇರ್ ಬಾಯ್ ಸಿಯಾ ತಿಕ್ಕಗಂದ ಇಲ್ಲದ ವ್ಲಾಗ್ ಲಿಂಕ್ ಬೋಡ್ತದ ಅಪ್ಪ ಲಿಂಕ್ ಬಂದು ಕಮೆಂಟ್ ಮಾಡ್ಪ್ಲೆ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಬಾಯ್